ತಲಪಾಡಿ ಗಡಿ ಪರಿಸರಡು ಇತ್ತೆ ಬಂದೋಬಸ್ತ್ ವ್ಯವಸ್ಥೆ ಬದಲಾತನು ನಲಲಾತ್ ಬಿಗಿ ಹೆಚ್ಚಾತನು ಶಾಮಿಯಾನದ ಬದಲಿಗೆ ತಗಡಿ ಶಿಟದ ವ್ಯವಸ್ಥೆ ಬೈದನು ಕಂಪ್ಯೂಟರ್ ಟಿವಿ ವ್ಯವಸ್ಥೆಯಲ್ಲಿ ಬೈದನು ಆನ್ಲೈನ್ ಅರ್ಜಿಲೆದ ಪರಿಶೀಲನೆ ವ್ಯವಸ್ಥೆ ಪಾಸಲೆದ ಪರಿಶೀಲನೆ ವ್ಯವಸ್ಥೆ ಕಂಪ್ಯೂಟರೀಕರಣ ಆತನು ಕೇರಳಗೆ ಪೋಪಿನಕ್ಲೆಲ್ಲ ಸೂಕ್ತ ದಾಖಲೆ ಪರಿಶೀಲನೆ ಮಲ್ತದೆ ಕರ್ನಾಟಕ ಬೊಕ್ಕ ಕೇರಳ ರಡ್ಡು ಕಡೆತ ಪಾಸ್ ಇತ್ತಿನ ಮಾತ್ರ ಅಂಚಿಪೋಯರೆ ಬುಡುಪೇರು ಕೇರಳ ಪಾಸ್ ಇಜ್ಜಿಂದಾಂಡ ಅಕ್ಲೆಗೆ ಕಾಸರಗೋಡು ಕೇರಳದಂಚಿ ಪೋವೋಡ್ಚಿ ಪಂಡದು ಪೊಲೀಸರು ಸರಿಯಾಯಿನ ಮಾಹಿತಿಲ ಕೊರೊಂದುಲ್ಲೇರು ನಿಕ್ಲೆನ್ ಓರ ಅಂಚಿ ಬುಂಡ ಪಾಸ್ ಇಜ್ಜಿಂದಾಂಡ ಅಲ್ಪರ್ದು ಪಿರಕಡಪಡುವೇರು ಬೊಕ್ಕ ಇಂಚಿ ಬರೆಯರಲ್ಲ ಆಪುಜಿ ಅಂಚಾದು ಸರಿಯಾಯಿನ ಪಾಸ್ ಮಲ್ಪಾದು ಐದು ಬೊಕ್ಕನೆ ಪೋಲೆ ಪಂಡದು ಮಾಹಿತಿ ಕೊರೊಂದುಲ್ಲೇರು ರಾತ್ರಿ 3 ಬಸ್ ಬೋದು 5 ಬಸ್ ಪ್ರತಿಯೊಂದು ಗಾಡಿದ ಮಾಹಿತಿ ಸ್ಕ್ರೀನಿಂಗ್ ವ್ಯವಸ್ಥೆಲು ಇಂಚ ಅಚ್ಚುಕಟ್ಟದ ವ್ಯವಸ್ಥೆಡು ಜನಕ್ಲೇನು ಅಂಚಿ ಇಂಚಿ ಪೋಯರೆ ಬರಿಯರೆ ಬಿಡೊಂದುಲ್ಲೇರು ಹೇಗಿದೆಯಾ? ಬಿಟ್ಟು ಬರ್ತೀವಿ.
ಕೇರಳದಲ್ಲಿ ದೂರ